ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 25/23 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕ್ಲೆ ಈ ಜ್ಞಾನ ಮಸ್ತ್ ಖುಷಿ ಕುರುಪುನಾದುಂಡು. ನಿಕುಲು ಪ್ರತಿಯೊರು ನಿಕುಲಿಗಾದ ಸಂಪಾದನೆ ಮಲ್ತೊನ್ವರು. ನಿಕುಲು ಬೇತೆ ಒವ್ವೇ ಯೋಚನೆಯನ್ನು ಮಲ್ಪೆರಬಲ್ಲಿ. ತಮ್ಮ ಈ ದೇಹವನ್ನು ಸಹ ಮರೆತದ ಸಂಪಾದನೆಡು ಉಪಯೋಗ ಮಲ್ಪಲೆ. ಪ್ರಶ್ನೆ: ಅವಿನಾಶಿ ಸಂಪಾದನೆಯನ್ನು ಮಲ್ತೊನ್ನ ವಿಧಿ ದಾದಾದುಂಡು. ಈ ಸಂಪಾದನೆಡ್ದು ಏರು ವಂಚಿತಾದುಪ್ಪೇರು? ಉತ್ತರ: ಈ ಅವಿನಾಶಿ ಸಂಪಾದನೆಯನ್ನು ಮಲ್ತೊಂಡ್ರೆ ರಾತ್ರಿ ಆತಂಡ ಅಮೃತ ವೇಳೆ ಲಕದು ಬಾಬನು ನೆನಪು ಮಲ್ಪಲೆ. ವಿಚಾರ ಸಾಗರ ಮಂಥನ ಮಲ್ಪಲೆ. ಸಂಪಾದನೆಡು ಏಪಲ ಆಕಳಿಕೆ ಅತಂಡ ಬಾಯಂಗಾಯರೆ ಅತನ ನಿದ್ರೆ ಬರ್ಪಿಜಿ. ನಿಕುಲು ನಡತೊಂದು ತಿರ್ಗೊಂದು ಬಾಬನ ನೆನಪುಡು ಇಪ್ಪುನಗ ಪ್ರತಿ ಸೆಕೆಂಡ್ ಸಂಪಾದನೆ ಆವೊಂದುಪ್ಪುಂಡು. ನಿಕುಲು ಸ್ವತಂತ್ರವಾದ ತಮಗಾದ ಅತನ ನಿಕಲಿಗಾದ ಸಂಪಾದನೆ ಮಲ್ತೊನೊಡಾಪುನು. ಏರು ವಿನಾಶಿದ ಸಂಪಾದನೆಡು ಜಾಸ್ತಿ ಪೋಪಿರು ಅಕುಲು ಈ ಸಂಪಾದನೆ ಹಿಡಿದು ವಂಚಿತಾಪೇರು. ಗೀತೆ: ಲಕ್ಲೆ ಪ್ರಿಯತಮರೇ ಲಕ್ಕಲೆ. ಓಂ ಶಾಂತಿ. ಜೋಕುಲು ಗೀತೆನಿ ಕೇಂಡರ ಇಂದು ಬುದ್ಧಿಡು ಇಂದೆ ಪ್ರಿಯತಮ ಪಂಡಾಂಡಲ ಪನ್ಲೆ ಅತ್ತಂಡ ಬಾಬಾ ಪಂಡಾಂಡಲ ಪನ್ಲೆ. ಅರೇನು ಪತಿಯರ್ನ ಪತಿ ಪಂದು ದಹೆಗ ಪನ್ಪೇರು. ಆಂಗ್ಲ ಭಾಷೆಡು ಬ್ರೈಡ್ಸ್ ವಧು, ಪ್ರಿಯತಮಗ ಬ್ರೈಡ್ಸೂಮ್ ಪಂಡ ವರ ಪನ್ಪೇರು. ಆರು ನಿರಾಕಾರಿ ಪ್ರಿಯತಮ ಮುಲ್ಪ ಸಾಕಾರಿ ಪ್ರಿಯತಮನ ಒವ್ವೆ ಪಾತೆರೆಜ್ಜಿ. ನಿರಾಕಾರಿ ಪ್ರಿಯತಮಗಲ ಸಹ ಪ್ರಿಯತಮೆ ಅವಶ್ಯವಾದ ಬೋಡು. ಇಜ್ಜಿ ಪಂಡಿತನ ನಿರಾಕಾರಿ ಪ್ರಿಯತಮಗಲ ಸಹ ಪ್ರಿಯತಮೆ ಇಜ್ಜಂದೆ ರಚನೆನಿ ಎಂಚ ರಚನೆ ಮಲ್ಪುನಿ. ಆ ನಿರಾಕಾರ ವಾ ಪ್ರಿಯತಮನ ಮೂಲಕ ರಚನೆಯನ್ನು ರಚನೆ ಮಲ್ಪೆರು ಪನ್ಪುನ ನಿಖಿಲಿಗೆ ಗೊತ್ತುಂಡು. ಆ ಪರಮಪಿತ ಪರಮಾತ್ಮ ಬೆರಡ ಪ್ರವೇಶ ಮಲ್ತದು ಮಾತೆರಲ್ಲ ಎಚ್ಚರ ಮಲ್ತೊಂದುಲ್ಲೇರು. ಖಂಡಿತ ಹೊಸ ಯುಗ ಪಂಡ ಸತ್ಯ ಖಂಡಗು ಪಾಯರೆಂಕುಲು ಇಡೆಗು ಬೈದ. ಕಲಿಯುಗಕ್ಕೂ ಪರತ್ತು ಯುಗ ಬಂದು ಪನ್ಪೇರು. ಆಯುರ್ದವರ ನಿಕುಲು ಜೋಕ್ಲೆಗ್ ಮುಲ್ಪ ಜ್ಞಾನ ಸಾಗರಣ ಕೈತಲ್ ರಿಪ್ರೆಸ್ ಆಯರೆ ಎದುರುಡು ಧಾರಣೆ ಮಲ್ತೊಂಡ್ರೆ ಬೈದೇರು ಪಂದು ಅನುಭವ ಆಪುಂಡು. ಜೋಕುಲೆಗ್ ಎದುರುಡು ಬತ್ತಿನಾತು ಮಜಾ ಸೆಂಟರ್ಡ ಬರ್ಪುಜಿ. ನಿಕುಲು ಜೋಕುಲು ಎದುರುಡು ಉಳ್ಳರು. ಬೇತೆ ಸೇವಾ ಕೇಂದ್ರದಕುಲು ದೂರ ಉಳ್ಳೇರು. ಪ್ರತಿಯೊಂಜಿ ಆತ್ಮ ರಥಿಯಾದುಂಡು. ಅಂಚನೆ ಪರಮಪಿತ ಪರಮಾತ್ಮ ಈ ಶರೀರೊಡ್ದು ರಥಿಯಾದುಲ್ಲೇರು ಪನ್ಪುನ ಜೋಕ್ಲೆಗ್ ತೆರಿಪಾವಡಾದುಂಡು. ಅರೆಗ್ ಪರಮಪಿತ ಪರಮಾತ್ಮ ಪಂದು ಪನ್ಪೆರು ಅವು ಆತ್ಮನೇ ತಾನೆ. ಆರು ಸದಾ ಮಿತ್ತು ಪುನಂಚಿನಾರು ಭಗವಂತನು ನೆನಪು ಮಲ್ಪುನಗ ದೃಷ್ಟಿ ಮಿತ್ತು ಪೋಪುನು. ಓ ಪರಮಪಿತ ಪರಮಾತ್ಮ ದಯೆ ತೊಜ್ಪಲೆ ಆರು ಮಿತ್ತುಳ್ಳೆರು ಪಂದು ಮಾತೆರೆಗ್ಲ ಗೊತ್ತುಂಡು. ಬಾಬಾ ತನ್ನ ನಿಗದಿಯಾಪುನ ರಥುಡು ಬೈದಿರು ಪನ್ಪೇರು ಯಾನ್ ಕಲ್ಪಕಲ್ಪಲ ಇಂದೆಟ್ಟು ರಥಿಯಾದುಲ್ಲೆ ದೇಪಂಡ ಈ ಬ್ರಹ್ಮನ ರಥದ ಮೂಲಕ ಬ್ರಾಹ್ಮಣ ಕುಲನು ಸ್ಥಾಪನೆ ಮಲ್ಪುವೆ. ಒಂಜಿ ವೇಳೆ ಕೃಷ್ಣನ ಶರೀರಡು ಬತ್ತೆರಡ ಅವು ದೈವಿ ಕುಲವಾದುಂಡು. ಸತ್ಯಯುಗವಾದಿತ್ತು ಅದು ಪೊಡಿತುಂಡು. ಕೃಷ್ಣನ ಶರೀರ ಸತ್ಯಯುಗಟ್ಟು ಆಪುಂಡು. ಜೋಕ್ಲಿಗ್ ಗೊತ್ತುಂಡು ಎಂಕ್ಲಿಗ್ ಬೇಹತ್ತದ ಬಾಬಾ ಬತ್ತದ ಮೂಜಿ ಲೋಕದ ಜ್ಞಾನನು ಕೊರದು ತ್ರಿಕಾಲದರ್ಶಿಯಾದ ಮಲ್ತೊಂದುಲ್ಲೇರು. ಡ್ರಾಮದ ಆದಿ ಮಧ್ಯ ಅಂತ್ಯದ ಜ್ಞಾನನು ಕೊರೊಂದುಲ್ಲೇರು. ವಾ ಕ್ಷಣಲ ಕಳೆದು ಪೋಂಡು ಅವು ಕೂಡ ಪುನರಾವರ್ತನೆ ಆಪುಂಡು. ಎಂಚ ಲಕ್ಷ್ಮೀನಾರಾಯಣನ ರಾಜ್ಯ ಇತ್ತಂದು ಕೂಡ ಪುನರಾವರ್ತನೆ ಆಪುಂಡು. ಕ್ರೈಸ್ತನ್ಲ ಸಹ ತನ್ನ ಪಾತ್ರನು ಕುಡ ಮಲ್ಪೆ ಅತನ ಮಲ್ಪೊಡಾಪುಂಡು. ಕುಡ ಅವ್ವೇ ನಾಮರೂಪ ದೇಶ ಕಾಲುಡು ಬರ್ಪೆರು. ಬಾಬಾ ಪನ್ಪೆರು ಯಾನ್ಲ ಸಹ ಎನ್ನ ನಿರಾಕಾರ ರೂಪನು ಬದಲಾವಣೆ ಮಲ್ತದು ಸಾಕಾರ ರೂಪುಡು ಬೈದೆ. ಖಂಡಿತ ಮನುಷ್ಯನ ಶರೀರಡು ಬರ್ಪೆ ಅಪಗನೆ ಪನ್ಪೆರು. ಶಾಸ್ತ್ರಡು ಮೀನು ಮೊಸಳೆ ಅವತಾರಡು ಬೈದೆರು. ಸರ್ವವ್ಯಾಪಿದ ಜ್ಞಾನ ಆರು ಮಾತೆಡ್ಡಲ ಪ್ರವೇಶ ಮಲ್ಪೆರು ಪಂದು ತೆರಿಯೊಂದೇರು. ಇತ್ತೆ ಸ್ವಯಂ ಬಾಬಾ ಪನ್ಪೆರು ಪ್ರಿಯತಮೆಯರೇ ಯಾನು ಬೈದೆ ನಿಕ್ಲನು ಎಚ್ಚರ ಮಲ್ಪೆರೆ ಹೊಸ ಜಗತ್ತನ್ನು ಸ್ಥಾಪನೆ ಮಲ್ಪೆರೆ. ಓವು ಸತ್ಯಯುಗುಟ್ಟಿತ್ತಂದು ಅವು ಇತ್ತೆ ಕೂಡ ಪುನರಾವರ್ತನೆ ಆಪುಂಡು. ಇತ್ತೆ ಹೊಸ ಯುಗ ಬರ್ಪುಂಡು. ನವಯುಗ ಬರ್ಪುನೆಟ್ಟು ನಲ್ಲ 40,000 ವರ್ಷ ಉಂಡು ಪಂದು ಜಗತ್ತುದಕುಲು ತೆರಿವೇರು. ಇಂದು ಮನುಷ್ಯರ್ನ ಮಲ್ಲ ತಪ್ಪಾದುಂಡು. ಇತ್ತೆ ಜೋಕುಲು ನಿಶ್ಚಯ ಬುದ್ಧಿದಕುಲಾದುಲ್ಲೇರು. ಪ್ರಪಂಚಗಾದು ಇಂದು ಹೊಸ ಜ್ಞಾನವಾದುಂಡು.
ಸತ್ಯವು ಗೊಟ್ಟು ದೇವಿ ದೇವತೆಲು ಉಪ್ಪಿರು ಬೇತೆ ಧರ್ಮದಕುಲಂತೂ ಗೊತ್ತೇ ಪೂಜೆರು. ಇತ್ತೆ ಬೇತೆ ಮಾತ ಪರತ್ ಧರ್ಮ ಒಪ್ಪುಂಡು ಹೊಸ ದೈವಿ ದೇವತಾ ಧರ್ಮ ಮರೆಯಾದುಂಡು. ಕುಡ ಈ ಹೊಸ ಧರ್ಮ ಸ್ಥಾಪನೆಯಾಪುಂಡು ದೇವತೆಲ್ನ ಓವಾಂಡಲ ಚಿತ್ರ ಒಪ್ಪುಂಡು ಸತ್ಯಗೊಟ್ಟು ಖಂಡಿತ ರಾಜ್ಯ ಮಲ್ತದ ಇದು ಗೊತ್ತುಂಡು. ಅಲ್ಪ ನಿಕ್ಲೆಗ್ ಲಕ್ಷ್ಮೀನಾರಾಯಣರ್ನರ ಬೊಕ್ಕ ರಾಮರಾಜ್ಯ ಬರ್ಪುಂಡು ಪನ್ಪುನ ಆಕ್ಲೆಗ್ ಗೊತ್ತು ಪೂಜೆ. ಎಂಚಿನ ಪೂರ ಆವೊಂದು ಪೋಪುಂಡು ಐನ್ ನಿಕುಲು ತೂವೊಂದುಲ್ಲಾರು ಪನ್ಪೇರು ಎಡ್ವರ್ಡ್ ದಿ ಫಸ್ಟ್, ಎಡ್ವರ್ಡ್ ದಿ ಸೆಕೆಂಡ್, ಎಡ್ವರ್ಡ್ ದಿ ಥರ್ಡ್. ನಂತರದ ಬೊಕ್ಕದಕ್ಲೆಗ್ ಗೊತ್ತಾಪುಂಡು ಸುರು ತಕುಲು ರಡ್ಡನೆ ತಕುಲು ಏರು ಇತ್ತೆರು ಪಂಡುದು. ಕುಡ ಏ ಪಾಪುಂಡು ಇಂದು ಗೊತ್ತಿಚ್ಚಿ ನಾಟಕದ ಪಾತ್ರಲ ಡ್ರಾಮದ ಪಾತ್ರಲ ಇಮರ್ಜ್ ಆಪುಂಡು. ಡ್ರಾಮದ ಜ್ಞಾನನು ಬಾಬನೆ ತೆರಿಪೋಯರು ಆ ಭಕ್ತಿ ಮಾರ್ಗದ ತೀರ್ಥಯಾತ್ರೆಗಳ ಸಂಪೂರ್ಣ ಬೇತೆನೆ ಆದುಂಡು. ಬಾಬಾ ಅಂಚನೆ ಆಸ್ತಿನ ನೆನಪು ಮಲ್ಪುನಿ ಜ್ಞಾನವಾದುಂಡು. ಇತ್ತೆ ನಿಕ್ಲೆಗ್ ಗೊತ್ತುಂಡು ಸತ್ಯಗೊಟ್ಟು ಏತು ಸಮಯ ರಾಜ್ಯವಿಪ್ಪುಂಡು 5 ಬೊಕ್ಕ ತ್ರೇತೆಗೊಟ್ಟು ರಾಮಸೀತೆಯರು ರಾಜ್ಯ ಮಲ್ಪೇರು ಜೋಕುಲೆಗ್ ದೃಶ್ಯಲು ತೋಜುಂಡು. ನಿಕುಲು 84 ಜನ್ಮನು ಪೂರ್ಣ ಮಲ್ತುದಾರು ಇಂದು ಬುದ್ಧಿಡು ಉಂಡು. ಇಂದು ಹೊಸ ಜ್ಞಾನವಾದುಂಡು. ಬಾಬಲ ಪನ್ಪೇರು ಯಾನ್ ಕಲ್ಪದ ಸಂಗಮೆ ಕೊಟ್ಟು ಬರ್ಪೆ ಸಂಗಮೆ ಕೊಟ್ಟು ಪರಂಪಿತ ಪರಮಾತ್ಮ ರತಿ ಆದುರ್ಲೇರು ಎಂಕುಲ್ಲ ರತಿ ಆತ್ಮಲೇನು ಪಿರ ತಿರ್ಗದು ಲೇತೊಂದು ಪೇರೆ ಎಂಕುಲು ಮಾತೆರ್ಲ ರತಿ ಆದುಲ್ಲ. ನಿಕುಲಿನ ಆತ್ಮ ಪಂದು ತೆರಿಯೋಡು ನಿಕುಲು ಜೋಕುಲು ಪದೇ ಪದೇ ಮರೆತು ಪೋಪರು ಎಂಕುಲು ಜೋಕುಲು 84 ಜನ್ಮದ ಪಾತ್ರನು ಮಲ್ತದ. ಇತ್ತೆ ಬಾಬಾ ಬೈದೇರು ಎಂಕುಲಿಗೆ ಮಾತಾ ರಹಸ್ಯವನ್ನು ತೆರಿಪೊಂದುಲ್ಲೇರು ಪತಿತೆರದು ತಮ್ಮ ಸಮಾನ ಪಾವನ ಮಲ್ಪೇರು ಮೇರು ಒರಿಯೇ ಬೇಹದ್ದದ ಬಾಬಾ ಆದುಲ್ಲೇರು ಜೋಕುಲೆನ್ ತನ್ನ ಸಮಾನ ಮಲ್ಪೇರು. ಲೌಕಿಕ ಬಾಬಾ ಏಪಲ ಸಹ ತನ್ನ ಸಮಾನ ಮಲ್ಪುಜೇರು. ಒರಿ ಬಾಬನ ಜೋಕುಲೆ ಕೆಲವರು ಮರಗೆಲಸದಕುಲು ಕೆಲವರು ವೈದ್ಯರು ಕೆಲವರು ಇಂಜಿನಿಯರ್ ಆಪೇರು. ಮುಲ್ಪ ನಿಕುಲ್ಲ ಮಾತೆರ್ಲ ಮನುಷ್ಯರದು ದೇವತೆ ಆವಂದುಲ್ಲರು. ನಿಕುಲು ವಕೀಲರು ವೈದ್ಯರು ಆಪುಜರು. ನಿಕ್ಲೆಗ್ ಗೊತ್ತುಂಡು ಪರಮಪಿತ ಪರಮಾತ್ಮ ಎಂಕುಲೆಗ್ ಓದ ಒಂದುಲ್ಲೇರು. ಅರ್ಯರ್ದು ಎಂಕುಲು ಓದುದು ದೇವತೆಯಪ್ಪ ಎಂಕುಲೆ ದೇವತಾ ಪದವಿನು ಪಡೆಯರೆ ವಿದ್ಯೆನು ಓದೊಂದುಲ್ಲ ಪಂದು ಮಾತೆರ್ಲ ಪನ್ಪುನಂಚಿನ ಶಾಲೆ ಮಾತೆರ್ಲ ತೂತಿಜೇರು. ದಿನ ಪ್ರತಿದಿನ ವೃದ್ಧಿಯ ಒಂದು ಪೋಪುಂಡು ಕುಡ ಇಲ್ಲಲ್ಲ ಸಹ ವೃದ್ಧಿ ಆಪುಂಡು. ಜೋಕುಲ್ನ ಪ್ರಭಾವ ಬೂರುಂಡು ಮಸ್ತ್ ಜನ ಲೆಪ್ಪುಯರು ಮುಲ್ಪ ಬತ್ತದು ಎಂಕುಲೆಗ್ ಮನುಷ್ಯರದು ದೇವತೆ ಆದ ಮಲ್ಪನ ರಾಜಯೋಗನು ಕಲ್ಪಲೆ ಮಸ್ತ್ ವೃದ್ಧಿಯ ಒಂದು ಪೋಪುಂಡು. ಬಾಬಾ ಕುಡ ಜೋಕುಲೆಗ್ ಪನ್ಪೇರು ರಾತ್ರಿ ಅತ್ತನ ಅಮೃತ ವೇಳೆ ಲಕ್ಕಲೆ ಇಂದೆಟ್ಟು ಮಸ್ತ್ ಸಂಪಾದನೆ ಉಂಡು. ಮನುಷ್ಯರು ಏರು ಮಸ್ತ್ ಸಂಪಾದನೆ ಮಲ್ಪನ ಆಸಕ್ತಿನ ದೀವನುವೆರು ಅಕ್ಲೆಗ್ ರಾತ್ರಿಯೆಲ್ಲ ಸಹ ಗ್ರಾಹಕರು ತಿಕ್ಕುದೇರು ಲಕ್ಕದು ಬಿಡ್ಪೇರು. ಮನುಷ್ಯರಿಗೆ ಸಂಪತ್ತು 24 ಗಂಟೆ ತಿಕ್ಕಂಡ ನಿದ್ರೆಲ್ಲ ಸಹ ಮಲ್ಪುಜೇರು. ಸಂಪಾದನೆಡು ನಿದ್ರೆ ಬರ್ಪುಜಿ ಸಂಪಾದನೆ ಇಜ್ಜಂದಿತ್ತಂಡ ಬಾಯಂಗಾರೆ ಶುರುವಾಪುಂಡು ನಿದ್ರೆ ಬರ್ಪುಂಡು. ಸಂಪಾದನೆಡು ಮಸ್ತ್ ಖುಷಿ ಆದುಪ್ಪುಂಡು ಎಂಕುಲು ಖುಷಿ ಆದುಪ್ಪುಡು ಪಂದು ಕಾಸು ಸಂಪಾದನೆಗಾದು ಮನುಷ್ಯರು ಪ್ರಯತ್ನ ಮಲ್ಪೇರು. ಬಾಕಿ ಬಂಜಿ ಅಂತೂ ಒಂಜಿ ರೊಟ್ಟಿದಾತೆ ಕೇನುಂಡು. ನಿಕುಲು ಜೋಕುಲಿ ಜಗತ್ತುಡು ಮಮತೆನು ದಿಯರೆ ಬಲ್ಲಿ ಜಾಸ್ತಿ ಲೋಬುಡು ಪಾಯರೆ ಬಲ್ಲಿ ಐಟ್ಲ ಸಹ ಬುದ್ಧಿಯೋಗ ಬಲ್ತು ಪೋಪುಂಡು. ಕುಡ ಅವಿನಾಶಿ ಸಂಪಾದನೆಡು ವಂಚಿತ ಆಪೇರು. ಇಜ್ಜಿ ಪಂಡಿತ್ತಂಡಿ ಸಂಪಾದನೆದ ಬಗ್ಗೆ ಮಸ್ತ್ ಗಮನ ದೀವೋಡಾಪುಂಡು. ನಿಖಿಲ್ನ ಕ್ಷಣ ಕ್ಷಣದ ಸಂಪಾದನೆಯಾದನು ಕೂಡ ನಡತೊಂದು ತಿರುಗೊಂದು ಬಾಬನು ನೆನಪು ಮಾಲ್ತಾಡ ಮಸ್ತ್ ಮಲ್ಲ ಸಂಪಾದನೆಯಾಪುಂಡು. ಬೇತೆ ಸಂಪಾದನೆಗಳು ಈ ರೀತಿ ನಡತೊಂದು ತಿರುಗೊಂದು ಆಪುಂಡೆ ಇದು ಅದ್ಭುತವಾದ ಸಂಪಾದನೆಯಾದುಂಡು. ಸ್ವತಂತ್ರವಾದ ಸಂಪಾದನೆಯನ್ನು ಮಲ್ತೊನವರು ಲೌಕಿಕ ಬಾಬಗ ಜೋಕುಲ್ನ ಚಿಂತೆದ ಯೋಚನೆ ಉಪ್ಪುಂಡು. ಜೋಕುಲು ಸುಖವಾದ ಉಪ್ಪಡು ತಿನ್ನೊಂದು ಉಪ್ಪಡು ಇಂದೆಟ್ಟು ಜೋಕುಲ್ನ ಯೋಚನೆ ಉಪ್ಪುಜಿ. ನಿಖಿಲೆಗಾದ 21 ಜನ್ಮದ ಸಂಪಾದನೆ ಮಲ್ತೊನ್ಲೆ ಎಂಚಿನ ಎಡ್ಡೆ ಜ್ಞಾನವಾದುಂಡು. ಪ್ರತಿಯೊರಿ ಬಾಲೆ ತನಗಾದ ಸಂಪಾದನೆ ಮಲ್ತೊನ್ಲೆ ಜೋಕುಲೆ ಮಿತ್ರ ಸಂಬಂಧಿನಲ ಸಹ ನೆನಪು ಮಲ್ಪೊರ್ಚಿ ಬಾಬಾಗ ಭಲೆ ಈ ದೇಹಡು ಬರೋಡಾಪುಂಡು ಆಂಡ ಆತ್ಮಾಭಿಮಾನಿಯಾದ ಒಪ್ಪೇರು. ಈ ಸಮಯಡು ದೇಹಡು ಬರ್ಪೇರು ಬತ್ತದ ನಿಕುಲು ಜೋಕುಲಿಗೆ ಜ್ಞಾನನು ಕೊರ್ಪೇರು. ಅತ್ತುಂಡ ಸಹಜ ಸಂಪಾದನೆದ ಮಾರ್ಗನು ಪನ್ಪೇರು. ಒಂಜಿ ವೇಳೆ ನಿಕುಲು ಅಭ್ಯಾಸ ಮಲ್ತೊಂದಿತ್ತರಡ ಮಸ್ತ್ ಸಂಪಾದನೆ ಮಲ್ತೊನೊಲಿ ಬ್ರಹ್ಮ ಬಾಬಲ ಸಹ ಬಾಬನು ನೆನಪು ಮಲ್ಪೋಡು ಬಂದ ಅಭ್ಯಾಸ ಮಲ್ಪೇರು. ಆಯ್ತ ಮಿತ್ತ ಅಭ್ಯಾಸ ಆದು ಬಿಡ್ಕೊಂಡು ನಿಕ್ಲೇನು ಇರೇನು ಮರತ್ತದು ಶಿವಬಾ ನೆನಪಿರ್ಪೇರು. ದೇಪಂಡ ಇಂದೆಟ್ಟು ಶಿವಬಾಬನ ಪ್ರವೇಶವಾದುಂಡು. ಈ ಬಾಬಾ ಪನ್ಪೇರು ಯಾನು ಬ್ರಹ್ಮಾಂಡದ ಮಾಲೀಕ ಆದುಲ್ಲೆ
ಆಸ್ತಿಗೆ ಮಾಲೀಕಾದುಲ್ಲೆ ಪನ್ಪುನ ನಶೆ ಉಪ್ಪುಂಡು. ಶಿವಬಾಬಾ ಸ್ವಯಂ ವಿಶ್ವಗು ಮಾಲೀಕಾದು ಪೂಜೆರು ಯಾನು ಬ್ರಹ್ಮಾಂಡಗು ಮಾಲೀಕ ವಿಶ್ವಗುಲ ಮಾಲೀಕಾದುಲ್ಲೆ. ಬಾಬಾ ಕೇವಲ ಬ್ರಹ್ಮಾಂಡಗು ಮಾಲೀಕಾದುಲ್ಲೆರು. ನಿಕುಲು ಸಹ ವಿಶ್ವದ ಮಾಲೀಕಾದುಲ್ಲರತ್ತೆ. ರಾಜ ಅತ್ತಂಡ ಪ್ರಜೆ ಮಾತೆಲ್ಲ ಸಹ ವಿಶ್ವದ ಮಾಲೀಕೆರು ಬಂದು ತೆರಿವನೇರು. ಎಂಕುಲು ವಿಶ್ವದ ಮಾಲೀಕೆರು ಬಂದು ಮಾತೆರೆಗಳ ಗೊತ್ತುಂಡು ಇನ್ನೇನು ಅರ್ಥ ಮಲ್ತೊಂಡಲ್ಲ ಸಹ ಖುಷಿತ ನಶೆ ಏರುಂಡು. ಗಾಯನವಾದುಂಡು ಅತೀಂದ್ರಿಯ ಸುಖನು ಕೇನೋಡು ಪಂಡಿತ್ತಂಡ ಗೋಪಿ ವಲ್ಲಭನ ಗೋಪ ಗೋಪಿಯರೆಡ್ದು ಕೇನ್ಲೆ. ಗೋಪಿ ವಲ್ಲಭನ ಕೇನ್ಲೆ ಪಂದು ಐಟ್ ಎಜ್ಜಿ ವಲ್ಲಭ ಪನ್ಪುನ ಬಾಬಾಗು ಪನ್ಪೆರು. ವಲ್ಲಭ ವಿಶ್ವದ ಒಡೆತನದ ಸುಖನು ಅನುಭವಿಸೋಜಿರು. ಬಾಬಾ ಏತೊಂಜಿ ಮಿತ್ತು ತೆರುಪೆರು ಬ್ರಹ್ಮಲ ಪನ್ಪೆರು. ಏನನ್ನು ಸಹ ಯಾನು ಬ್ರಹ್ಮಾಂಡಗು ಮಾಲೀಕ ಪಂದು ತೆರಿವನೆ ಇಡೀ ಜಗತ್ತುಡು ಏರ್ಲ ಸಹ ಯಾನು ಬ್ರಹ್ಮಾಂಡಗು ಮಾಲೀಕಾಪೆಯ ಪಂದು ತೆರಿವುಜಿರು. ಬ್ರಹ್ಮಡ ಲೀನಾಪೆಯ ಪಂದತ್ತು ಬ್ರಹ್ಮ ತತ್ತೊಡು ಲೀನಾದುಪ್ಪುನಿ ಬ್ರಹ್ಮಾಂಡಗು ಮಾಲೀಕಾದುಪ್ಪುನಿ ಇಂದು ರಡ್ಡೆತ್ತಲು ಮಸ್ತು ವ್ಯತ್ಯಾಸ ಉಂಡು. ಬಾಬಾ ಎಂಕ್ಲಿನ ವಿಶ್ವದ ಮಾಲೀಕಾದು ಮಲ್ಪೆರು ಪಂದು ಎಂಕ್ಲೆ ಗೊತ್ತುಂಡು. ಲಕ್ಲೆ ಪ್ರಿಯತಮೆರೆ ಪಂದು ಸ್ವಯಂ ಬಾಬಾ ಪನ್ಪೆರು. ಯಾನು ನಿಕ್ಲೆಗ್ ಪ್ರತಿಯೊಂಜಿ ಪೊಸ ಪಾತೆರನು ತೆರಿಪವೆ. ನಿಕುಲು ಬ್ರಹ್ಮಾಂಡಗು ಮಾಲೀಕಾದು ಪೂಜರ್ದಾನೆ ಕುಡ ಪಾತ್ರನು ಅಭಿನಯ ಮಲ್ಪರು. ಇತ್ತೆ ನಿಕುಲು ಕುಡ ಬ್ರಹ್ಮಾಂಡಗು ಮಾಲೀಕಾದುಪ್ಪರು. ಕುಡ ನಿಕುಲು ವಿಶ್ವದ ಮಾಲೀಕಾದುಪ್ಪರು. ಈ ನೆನಪು ಸ್ಥಿರವಾದ ದೀವನೋಡು ಇಂದೆಕ್ಕು ವಿಚಾರ ಸಾಗರ ಮಂಥನ ಪಂದು ಪನ್ಪೆರು. ಇಂದಿಡ್ದು ನಿಕಲಿಗೆ ಮಸ್ತು ಖುಷಿತ ನಶೆ ಏರುಂಡು. ಬೇರು ನಮ್ಮ ಅಪ್ಪ ಪಂದು ನಿಶ್ಚಯ ಮಲ್ತನೋಡು. ಬಾಬನ ವಿನಃ ಇಂಚಿನ ಪಾತೆರನು ಏರ್ಲ ತೆರಿಪದು ಕೊರ ಸಾಧ್ಯ ಇಜ್ಜಿ. ಮನಸ್ಸುಡು ನೋಟು ಮಲ್ತನೋಡು ಆಪುಂಡು. ಸ್ಮೃತಿಟ್ಟು ದೀವನೋಡು ಆಪುಂಡು. ಸ್ಮೃತಿಟ್ಟು ದೀವೊಂದು ನೋಟು ಬರೆದು ಬಿಡೋಡಾಪುಂಡು. ಕುಡ ಇಂದು ಕೆಲಸಕ್ಕೂ ಬರ್ಪುಜಿ ವಕೀಲನ ಕೈತಲು ಮಸ್ತ್ ಪುಸ್ತಕಲು ಉಪ್ಪುಂಡು. ಶರೀರ ಬುಡಿಯರಡ ಸಮಾಪ್ತಿ ಆಪುಂಡು. ನನೊಂಜಿ ಜನ್ಮಡು ಎಂಚಿನ ಆಪುಂಡು ಪಂದು ಗೊತ್ತಿಜ್ಜಿ. ನಿಕುಲು ಜೋಕುಲು ನಾವು ಒಂಜೇ ವಿದ್ಯೆಯಾದುಂಡು. ನಿಖಿಲೆಗ್ ಗೊತ್ತುಂಡು ಸ್ವಯಂ ಬ್ರಹ್ಮಾಂಡಗು ಮಾಲೀಕ ಬಾಬಾ ನಿಖಿಲೆನು ಬ್ರಹ್ಮಾಂಡದ ಅಂಚನೆ ವಿಶ್ವದ ಮಾಲೀಕಾದು ಮಲ್ಪೇರು. ಆಂಡಲ ಸಹ ಖುಷಿತ ನಶೆ ದಯಗುಪ್ಪುಜಿ ಬಾಬಾ ತೆರಿಪೇರು. ಈ ಪದ್ಯನು ತಮ್ಮ ಇಲ್ಲಲು ರಿಪ್ರೆಸ್ ಮಲ್ತೊಂಡ್ರೆ ದೀವನೋಡಾಪುನು. ಕೆಲವೆರು ನಿಕುಲು ಜ್ಞಾನನು ಬತ್ತುಬೇಕ ಎಂಕ್ಲೆಗ್ ನಷ್ಟ ಮಾಡುವುದು ತೆರಿಯುನೇರು. ಲಾಭ ನಷ್ಟ ಅಂತೂ ಪರತ್ತು ಜಗತ್ತುಡು ಇತ್ತುದೇ ಉಂಡು. ಇನಿ ಏರು ಮಂತ್ರಿಯಾದುಪ್ಪೇರು ಎರಾಂಡಲ ಗುಂಡು ಪಾಡಿಯರ್ಡ ಸಮಾಪ್ತಿ ಮಾತೆರೆಗಳ ನಷ್ಟ ಆವಂದೇ ಉಪ್ಪುಂಡು. ಕೆಲವೆರು ನಾವು ಮಣ್ಣು ಪಾಲಾದುಪ್ಪುಂಡು ಮಾತೆರೆಗಳ ನಷ್ಟನೇ. ಕೇವಲ ನಿಕುಲು ಜೋಕುಲೆಗ್ ಮಾತ್ರ ಸದಾಕಾಲಗಾದು ಭವಿಷ್ಯಡು ಲಾಭ ಉಂಡು. ಅವಲ ಸಹ 21 ಜನ್ಮಗಾದು ಬಾಕಿ ಪೂರ್ಣ ಜಗತ್ತು ನಷ್ಟಡುಂಡು. ಇಂದು ಮಾತಲ ಮರೀಚಿಕೆದ ಸಮಾನವಾದುಂಡು. ಇಂದು ಮಾತಲ ಮಣ್ಣು ಪಾಲಾದುಂಡು ಪನ್ಪುನ ಏರೆಗಳ ಗೊತ್ತಾದುಪ್ಪುಜಿ. ನಿಕ್ಲೆಟ್ಲ ಸಹ ಏರು ಬುದ್ಧಿವಂತರಾದುಪ್ಪೆರ ಆಕಲೆಗ್ ಇಂದು ಬಿದಿರದ ಕಾಡು ಬಂದು ಗೊತ್ತಾಪುಂಡು. ಮಾತೆರ್ಲ ಸ್ಮಶಾನವಾಸಿಯಾದುಪ್ಪೆರು. ಯಾದವರು ಕೌರವರು ಮಾತೆರ್ಲ ಸ್ಮಶಾನವಾಸಿಯಾದುಲ್ಲೆರು. ಒರಿನ ಪಾಂಡವರಿಗೆ ವಿಜಯಿಯಾಂಡು ವಿಶ್ವಡು ಐಕ ಅರ್ಥ ಪೊಸ ಜಗತ್ತದ ಮಿತ್ತು ವಿಜಯನು ಪಡೆಪೇರು ಪಂಡು ದೇಪಂಡ ನಿಕುಲು ಪಾಂಡವರು ಈಶ್ವರನು ತೆರಿವಂದರು. ಆರ್ನ ಜೊತೆ ಪ್ರೀತಿನು ದೀವಂದರು. ಏರೇತು ಪ್ರೀತಿನು ದೀವನರು ನೆನಪು ಮಲ್ಪೆರು ಅಕುಲು ಆತು ಸಂಪಾದನೆಯನ್ನು ಮಲ್ತೊನೇರು. ಈ ರೀತಿ ಪಾಂಡಲ ಕೇಂದರ ಭಾರತದ ಪ್ರಾಚೀನ ಯೋಗ ಮಸ್ತ್ ಪ್ರಸಿದ್ಧವಾದುಂಡು. ಈ ಬಾಬಾ ಬ್ರಹ್ಮನು ಸಹ ತೆರಿಯೊಂದಿಜಿರು. ಈ ಮಾತಾ ಪಾತೆರಲು ಬುದ್ಧಿಡು ಬೈದನು ಬಾಬಾ ಪನ್ಪೆರು ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ನಿಖಲೆಗೆ ತೆರಿಪವೆ. ಅವು ಸತ್ಯಗೊಟ್ಟು ಪೂಜಿ ಅಲ್ಪ ತಮ್ಮ ಪ್ರಾರಬ್ಧದ ಸುಖದ ಪಾತ್ರಲ ಕಲ್ಪದ ಸುರುಕು ನಡಪುಂಡು. ಈ ಜ್ಞಾನಲ ಬಾಬಾ ಒಂಜಿ ಸರಿಯತೆ ಕೊರ್ಪೆರು. ಅಂತ್ಯ ಮುಟ್ಟಲ ಕೊರೊಂದೆ ಉಪ್ಪೆರು ನಿಗುಲು ಬಲೆ ಒಲ್ಪನೆ ಉಪ್ಪುಲೆ ಶ್ರೀಮತನು ಬುಡಿಯರಡ ಶಿವಬಾಬನ ನೆನಪುಪ್ಪಡು. ತ್ರಿಕಾಲದರ್ಶಿತನದ ಜ್ಞಾನ ಉಪ್ಪಡು. ಜ್ಞಾನ ಅಮೃತ ಬಾಯಿಡುಪ್ಪಡು. ಸ್ವದರ್ಶನ ಚಕ್ರ ನೆನಪುಪ್ಪಡು. ಅಪಗ ಪ್ರಾಣ ಶರೀರದು ಪಾಡು. ಆ ಭಕ್ತಿ ಮಾರ್ಗದ ಗಾದೆ ಓಲು ಈ ಜ್ಞಾನ ಪಾತೆರ ಓಲು. ಮನುಷ್ಯನ ಸಾವು ಕೈತಲು ಬನ್ನಗ ಕೈಟು ಮಾಲೆನು ಕೊರ್ಪೆರು. ರಾಮ ರಾಮ ಬಂದು ಪಂಡ್ಲೆ ಅಪಗ ಸದ್ಗತಿ ತಿಕ್ಕುನು ಬಂದು ಪಂಟೆರು. ಅಂಡ ರಾಮ ಏರು ಒಲ್ಪೊಲ್ಲೆ ಪಂದು ಏರುಗಳ ಗೊತ್ತಿಜ್ಜಿ. ಕೆಲವರು ರಾಮನು ಕೆಲವರು ಹನುಮಂತನ ನೆನಪು ಮಲ್ಪೆರು. ಮಸ್ತ್ ಜನ ನೆನಪು ಮಲ್ಪರೆಗೆ ಭಕ್ತಿ ಬಂದು ಪನ್ಪೆರು. ಇತ್ತೆ ನಿಕುಲು ಒರಿಯನೆ ನೆನಪು ಮಲ್ತೊಂದುಲ್ಲರು. ಆರು ನಿಕ್ಲೆಗೆ ಜ್ಞಾನವನ್ನು ಕೊರ್ದು ನಿಕ್ಲೆನು ಸದ್ಗತಿ ಕೊರ್ಪೆರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ.
ಆತ್ಮೀಯ ಜೋಕ್ಳಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಳಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದು ಮುಖ್ಯ ಸಾರ. ಒಂಜಿ ಸ್ಥಿರವಾಯಿನ ಖುಷಿ ಟುಪ್ಪೆರೆ ವಿಚಾರ ಸಾಗರ ಮಂಥನ ಮಲ್ಪೋಡು. ಎಂಕ್ಲು ಬ್ರಹ್ಮಾಂಡಗುಲ ಅಂಚನೆ ವಿಶ್ವಗು ಮಾಲಿಕಾದುಲ್ಲ ಈ ನಶೆ ಟುಪ್ಪೋಡು. ರಡ್ಡು ಓರಿ ಬಾಬನ ಜೊತೆ ಸತ್ಯ ಪ್ರೀತಿನ ದೀವೊಂದು ಸಂಪಾದನೆಯನ್ನು ಮಲ್ಪೋಡು. ಯಾನ ಆತ್ಮ ಈ ದೇಹುಡು ರತಿಯಾದುಲ್ಲೆ ರತಿ ಬಂದು ತಿರಿದು ಆತ್ಮಾಭಿಮಾನಿ ಅಪ್ಪನ ಅಭ್ಯಾಸ ಮಲ್ಪೋಡು. ವರದಾನ ಪೊಸತ್ತೆಟ್ಟು ಪೊಸತು ಶ್ರೇಷ್ಠುಡು ಶ್ರೇಷ್ಠ ಸಂಕಲ್ಪದ ಮೂಲಕ ಹೊಸ ಪ್ರಪಂಚದ ಹೊಳಪುನು ತೊಯ್ಪವನಂಚಿನ ಶ್ರೇಷ್ಠ ಆತ್ಮಾಭವ. ಹೊಸ ದಿನ ಹೊಸ ರಾತ್ರಿ ಬಂದು ಮಾತೆರ್ಲ ಪನ್ಪಿರ ಅಂಡ ನಿಕುಲು ಶ್ರೇಷ್ಠ ಆತ್ಮದ ಪ್ರತಿ ಸೆಕೆಂಡ್ ಪ್ರತಿ ಸಂಕಲ್ಪ ಪೊಸತೆಟ್ಟು ಪೊಸತು ಶ್ರೇಷ್ಠೊಡ್ಲ ಶ್ರೇಷ್ಠ ಎಡ್ಡೆಡ್ಲ ಎಡ್ಡೆ ಇತ್ತಂಡ ನಾಲ್ಕು ಕಡೆಡ್ದಲ ಹೊಸ ಪ್ರಪಂಚದ ಹೊಳಪುನು ದೂಪುನ ಪಾತೆರ ಮಾತಾ ಕಡೆ ಪರಡೋನು. ಬೊಕ್ಕ ಹೊಸ ಪ್ರಪಂಚ ಬರ್ಪುನ ತಯರ್ಡು ಒಪ್ಪುವರು. ಎಂಚ ಸ್ಥಾಪನೆದ ಆದಿಡು ಸ್ವಪ್ನ ಬೊಕ್ಕ ಸಾಕ್ಷಾತ್ಕಾರದ ಲೀಲೆ ವಿಶೇಷವಾದಿತ್ತನು. ಅವೇ ರೀತಿ ಅಂತ್ಯೊಡ್ಲ ಸಹ ಇಂದ್ರಿಯ ಲೀಲೆ ಪ್ರತ್ಯಕ್ಷತೆ ಮಲ್ಪುನೆಟ್ಟು ನಿಮಿತ್ತ ಆದುಪ್ಪುನು. ಸ್ಲೋಗನ್ ಮಾಯಾಜಿತ್ ಆವಡು ಪಂಡಿತ್ತಂಡ ಊರಿ ಬಾಬನೆ ನಿಖಿಲ್ನ ಜೊತೆಗಾರ ಅದು ಮಲ್ತೊಲ್ಲೆ ಬೊಕ್ಕ ಆರ್ನ ಜೊತೆಟೆ ಒಪ್ಪುಲೆ. ಅಚ್ಚ ಓಂ ಶಾಂತಿ.